डिस्क्लेमर, मेरी आप सबसे गुजारिश है, ये वीडियो सिर्फ एंटरटेनमेंट के लिए। मेरी वीडियो का मकसद सिर्फ सोसाइटी में गंदगी फैलाने वालों को साफ करना है, तो लिहाजा इस वीडियो को अपने दिल के फेफड़ों पे मत लेना। ज्यादा तबीयत खराब हो तो किसी अच्छे डॉक्टर के पास जाकर अपना इलाज करवा लें। संकेत कुलल ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ನಿಕ್ಲೆ ಗೆಂಕ್ಲೆನ ಒವೆ ವಿಡಿಯೋ ಅಪ್ಲೋಡ್ ಮಲ್ತಂಡ ನೋಟಿಫಿಕೇಶನ್ ಬರ್ಕೊಂಡು ಹೆನ್ನುತ್ತಾ ಬೀಸುವ ತಣ್ಣನೆ ಗಾಳಿಗೆ ಗಮ್ ಹೆನ್ನಿಸಿ ಕರೆಂಟ್ ವೈರ್ ದೇವತ್ತೊಂದು ಇಂಚ ಪೂರ ವೀಡಿಯೋ ತೊಂಬರ್ಪೇರು ಮಾರೆ ಪಾಪದಕ್ಕೆಲ್ಲ ಪೂರ ಪಾಪ ಹಾ ಮೆಲ್ಲ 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 ಏನು ಅಜ್ಜರಿಗೆ ಲಿಂಚನಾದಿತ್ತು ಅಂದ ರೋಲಿಂಗ್ ರೆಡಿ ಆಕ್ಷನ್ ಪಿಂಕನ್ ಮೇನ್ ಮತ್ತೆ ಒಡೆ ಮೇಕಪ್ ಒಂಚೂರು ಮೇಕಪ್ ಹಾಯ್ ನಮಸ್ಕಾರ ನಾನು ಶಶಿ ಶಿರ್ಲಾಲ್ ಪಂದ್ ಗುಡ್ಡೆ ಅಂಗಡಿ ತುಳು ಶಾರ್ಟ್ ಫಿಲ್ಮ್ದ ಡೈರೆಕ್ಟರ್ ಪಾತಿರ್ನು ಇಂಕ್ಲಿನಿ ಶಿರ್ಲಾಲ್ಡ್ ನಾಲ್ನೇ ದಿನ ಶೂಟಿಂಗ್ ಮಲ್ತೊಂದುಲ್ಲ ಗುಡ್ಡೆ ಅಂಗಡಿ ಶಾರ್ಟ್ ಫಿಲ್ಮ್ದ ಮುಗ್ಗೆರ್ಲ ಕಲಾ ಪನ್ಪುನ ಒಂಜಿ ಲೊಕೇಶನ್ ತಲ್ಪ ಇಂಕ್ಲಿತ ಉಲ್ಲ ಇಂಕ್ಲು ಈ ನೀತೆ ದಾದ ಮಲ್ತೊಂದುಲ್ಲ ಬಂಡೆ ಇಂಕ್ಲು ಈ ಪಿಕ್ಚರ್ದ ಒಂಜಿ ಫೈಟಿಂಗ್ ಸೀಕ್ವೆನ್ಸ್ ಮಲ್ತೊಂದುಲ್ಲ ಆ ಬತ್ತದ ಒಂಥರ ಯೂನಿಕ್ ಶೈಲಿ ಉಂಡು ಫೈಟಿಂಗ್ ಪಂಡ್ರೆ ಅಬ್ಬಿ ಒಂಜಿ ಸ್ನೇಹಿತರ ನಕಲ ನಡುವೆ ಆಪನ ಒಂಜಿ ಹೊಡೆದಾಟ ಒಂಜಿ ನೂಕು ನುಗ್ಗಾಟ ಡಿಫ್ರೆಂಟ್ ಶೈಲಿ ಮಲ್ತೊಂದುಲ್ಲ ಬಕ್ಕ ತುಳು ಈ ಎಂಕ್ಲು ಮಲ್ಪುನ ಈ ಶಾರ್ಟ್ ಫಿಲ್ಮ್ ಬರ್ತದೆ ತುಳು ಕನ್ನಡ ಬೊಕ್ಕ ಮಲಯಾಳಂ ಈ ಮೂರು ಭಾಷೆಡ್ಲ ಡಬ್ ಮಲ್ತದ ಪಾಡೋಡುಲ್ಲ ಎಂಕ್ಲು ಒಂಜಿ ಒಂಜಿ ವಿಭಿನ್ನ ಪ್ರಯತ್ನ ಎಂಕ್ಲು ಮಾತಿರ್ಲ ತುಳು ಎಂಕ್ಲೆ ಪ್ರೋತ್ಸಾಹ ಮಾಡ್ಕೊಡು. ರೋಲಿಂಗ್ ರೆಡಿ ಆಕ್ಷನ್ ರೆಡಿ ಆಕ್ಷನ್ ಹಾ ಪೋಲ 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 ಪುತ್ರ ಪೋಲ ಅಯ್ಯೋ ಬೋ ಸರಿ ತಾಗಡ ಯಾ ಪಂತ ಬೋಲ್ಪ ಡಿಕ್ಕಿ ಹಾಕೊಡ್ದು ಹಾ ಸಂಕೇತ ಕೇರ್ಫುಲ್ ಜಾಗ್ರತೆ ಈ ಮಂಡೆ ತಿರುಚು ಮಾಡ್ತೀವಲ್ಲ ಬೊಕ್ಕ ಬೋಲ್ಪ ದೊಂಕೊಂಡು ಯಾ ಪಂತ ದೊಂಕೊಲ್ಪ ರೆಡಿ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್ ಬಲೆ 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 ಆ ಮೂಲು ಮೂಲು ಹಾಕ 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 ಮಂಡೆ ಹಾಕ ಕಡಿ ಔಟ್ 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 ಪದ ಬಲೆ ಸಾಕೊಂಡು ತಿಲಕಿತ್ತು ನಾಲ್ಕು ಜನ ಒಳ್ಳೆ ಅಂಡರ್ಸ್ಟ್ಯಾಂಡಿಂಗ್ ಸರಿ ನನ್ನ ಕೆರಿಯರ್ ನೆಟ್ ಈ ರಿಚಾರ್ಡ್ ಕೆರಿಯರಾ ಇಂಚಿನ ಡೊಂಕಿನ ನನ್ನ 6 ಬ್ಯಾಗ್ ಬರ್ತದೆ ಫ್ಯಾಮಿಲಿ ಬ್ಯಾಗ್ ಒಂದು ನರಕ ಹೋಗಿತ್ತು ಇದು ಮಾಡ್ಕೊಡ್ದು ಅದೆಲ್ಲ ಜನಕ್ಕೆ ಮುಂಡು ತರಗೊತ್ತಿಜ್ಜಿ ಪೋಬನ ಸ್ತೀಂತುಲ್ಲ ಮತ್ತೆ ಸಸ್ಯನ ನಮ್ಮ ದೂರ ಹಾಕಿದ್ದೀವಿ ಕರ್ಮ ಪಂದ್ರ ಸಾವು ಅವು ಎಕಡೆ ಲೆಕ್ಕ ಕವರ್ ಆಡ್ತಾವೆ ಈ ಜನ ಕೊಂಚ ಈತಿಲ್ಲ ಡೈಲಾಗ್ ಪಂಡ್ರಲ್ಲ ಮಾರ ಪೊರ್ಮು ಒಂದುಂಟು ಹಾಂ ತುಳು ಇಂಡಸ್ಟ್ರಿದ ಹೊಸ ಹೀರೋ ನಾನು ಎಲ್ಲಿ ಹೀರೋ ಬಂದು ಹೀರೋ ಬಂಡೆ ತಿಲ್ಪಿ ಅವೇ ಬ್ಯಾಲೆನ್ಸ್ ಪಾಯಿಂಟ್ ಆಗುತ್ತೆ ಫೋಕಸ್ ఆయన కట్టమల్ పర్వాలేదు అത്ര డైలాగ్ మాత్రం సూపర్ ఉండు మొత్తం లక్కియా ನೋವೇ ಚಾನ್ಸ್ ಇಲ್ಲ ಲೈಕ್ ಮಾರೆ ಬತ್ತ ಜಸೋ ಅಣ್ಣಾಂಡ್ ಇಲ್ಲಡೆ ಬೇಲೆ ಹೆಲ್ಪರ್ ಅನ್ಪೇರು ಇಲ್ಲಡೆ ಬೇಲೆ ಮಲ್ಪರ ಅನ್ಪೇರೆ ಮೂರ್ ಬತ್ತದು ಬುರಂಡಾನ್ ನನದಾಗ ಆಡಿ ಅಂತ ಬತ್ತು ನಾನು ಜತ್ತು ನಾನು
ಕಿರಿಕಿರಿ ತಿರ ಬರ್ರ ಟೈರ್ ಪಂಚರ್ ಮಾಡಿ ನಿಗ್ಲೆ ಗಾಯನ ಗಾಡ್ಲ ದೇಪ ಗಾಡಿ ಟೈರ್ ಪಂಚರ್ ಮಾಡ್ತಿತ್ತೆ ಓ ಅಂದೆ ಹಾಂ ಓಕೆ ಅದು ಮತ್ತೆ ತಿಲೆ ಗಾಡಿ ಟೈರ್ ಪಂಚರ್ ಮಲ್ತೈತೆ ಆಯ್ ಶೂಟಿಂಗ್ ಮತ್ತು ಜೈದಿನ ಮೂಲ್ ಅಂಡರ್ ಅಂಡರ್ ದೇಶ ಒಂಜೇನ ಮನ ದೇಶ ಒಂಜೇತ ಈ ಬೇತ ಉದ್ದೇಶ ಏನ ದೇಶ ಬಿಟ್ಟೇನ ಕೋಶ ಓದಿ ಏನು ಮನ್ಪೇರತಿ ನಾವು ಇಟ್ಟು ಈನೆಲ್ಲ ಓದು ಜತ ಈ ಜೈದಿನತ ಅವು ಇಲ್ಲ ಅವು ಗಾಡಿದೆ ಪಂಚರ್ ಮಾಡ್ತಿತ್ತು ಇಲ್ಲ ಬರ್ರ ಅನ್ಪೇರಂದ ಇವಾ ನಮ್ದ ಮತ ಉಲ್ಲ ನಾ ಮಾರೆ ಅಂದು ಮಾರ ಇಲ್ಲ ವಾವ ಪ್ರತಿಭೆಲುಲ್ಲನ ಎಂಚಿನ ಪ್ರತಿಭೆಲು ಮಾತ್ರ ಅವಕಾಶ ಗೊರಲ್ಲ ಬೋಡ್ ಗ್ಯಾಪ್ ಇಂಚ ಪೂರ ವೀಡಿಯೋ ತೊಂಬರ್ಪೇರು ಮಾರೆ ಪಾಪದಕ್ಕಲ್ಲ ಪೂರ ಪಾಪ ಹಾ ಮೆಲ್ಲ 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 ಏನ್ ಅಜ್ಜರಿಗೆ ಲಿಂಚನಾದಿತ್ತು ಅಂದ ಮಗ ಬೈರಾರ್ರಿ ಅಂಚಿನ ಒಂಜಿ ಸುದೀನ ವ್ಯಾಪಾರ ಅಂಚಿನ ಒಂಜಿ ಸುದೀನ ಬಾರು ಬಾರು ಏ ಪಾಂಡಲ್ ಒಂಜಿ ದಿನ ಮತ್ತು ಜಿಡಾಂಡೆ ಕಳ್ಳನ್ ಮಗ ಬಂದ ಕಳ್ಳನ್ ಮಗ ಓಯ್ ಓಯ್ ಈಜಂತ ಗುರ್ತೇ ಪುಣಿಗ್ಲೆ ಮಾತೇರಾಗಿಲ್ಲ ಒಂಜಿ ಒಂಜಿ ಡೈಲಾಗ್ ಹಾಕಾರ ಸೈಕಲ್ ಹಾಕೊಂತ ಜನ ಮುಂದೆ ಜನ ಆಕ್ಟಿಂಗ್ ಮನ್ಪನೆ ಬಂಗೋಣ ನಿಗಲೆ ಗೊತ್ತುಂಡ ಮುಂದೆ ಜನ ತುಲೆ ಕರೆಕ್ಟ್ ತುಲೆ ಕ್ಲೋಸ್ ಅಪ್ ತುಲೆ ಕರೆಕ್ಟ್ ಅಂಚಿನ ಒಂಜಿ ಸುದೀನ ಒಂಜಿ 74 ವರ್ಷ 75 ವರ್ಷ ದಾಂಟದ್ ಬರದು ಸುದೀನತ್ ಪುದೀನ ಅದಗಾಪ ಬರ್ತೀನಿ ಊದಾಪ ಏರಗಿ ಓದಿನ ಪುದೀನ ಸುದೀನತ್ ಪುದೀನ ನಮ್ಮ ನೆಕ್ಸ್ಟ್ ಪಿಕ್ಚರ್ ಹೀರೋ ಅಲ್ಲಿ ಯಾರು ಪವನ್ ಬಂದು ಆರ್ನ ಪುದರ್ ಚಾಂಗೀಸ್ ಬಂದು ಇದರಲ್ಲಿ ನಿಗಲಿ ಆರ್ನ ಪರಿಚಯ ಮಂತು ಕೊಡ್ತೀನಿ ಹಾ ಪರಿಚಯ ಮಲ್ಪೆ ಆರ್ನ ನಿಜ ಪುದರ್ ಎಲ್ಲೂ ಸುದ್ದರೆ ಬಂದು ಆರು ಜಪ್ಪುನ್ 2:30 ಗಂಟೆ ಲಕ್ಕುನ್ 10 ಗಂಟೆ ಏಳು ಸುಂದರಿ ದೂರ ನೆತ್ತಂಬೋಲ್ಲಾರಿ ಒಂದು ಪಲ್ಲೆ ದೇ ಓ ಶಾಕ್ ಹಾಕು ಮಾರ ಕರೆಂಟ್ ವೈರ್ ದೇವತ್ತೊಂದು ನಿಜ ಮಲ್ತಿಲ್ಲ ಎಂಕಲ್ ಕುಚಾಲಂತ ಕಪ್ಪಾಯಿ ಬಕ್ಕನೆ ಗೊತ್ತಾಣ ಒಂದು ಬೋತು ಪುಗೆ ಬರ್ಪುಜಿ ಕರೆಂಟ್ ದೇ ಬಕ್ಕ ಇಂಚಿನ ಪುಗೆ ಬಕ್ಕ ದಾಲೆಜ್ಜಿ ಒಂಜಿ ಕುಪ್ಪಿಡ್ ತಿಂಜರು ಬಂದು ಅವನ ಸರ್ ದಾದನ ಮಲ್ತಂದಿಲ್ಲ ಐಶ್ವರ್ಯನ್ ಪೊರ್ಲಿತ್ತು ಜಲ ಆರ್ ಮೇಕಪ್ ಮಲ್ತಿದ್ದೀರಿ ಜನ ಗೊಕ್ಕಲ್ಲ ಬೋರ್ಲ ನಮ್ಮನೆ ಏಲಿಯನ್ ಒಂದು ಏಲೇನತ್ತವ ಸಪರ ಸುಂದರಿ ಜೆಪ್ಪುನ ರಡ್ಡರೆಕ್ ಲಕ್ಕುನ್ 10 ಗಂಟೆ ಬೊಕ್ಕ ಶೂಟಿಂಗ್ ಮನ್ನ ಮಾಮಿಲ್ಲ ಅವತ್ತಿಲ ಕಾರ್ಪಿ ತೂವಲಿ ನಿಗಲೆ ಕರೆಕ್ಟ್ ತೂವಲಿ ಏಳು ಸುಂದರ ಅಂತ ಪುದರ್ದ ಆದಿತ್ತೀರಂದು ಇಲ್ಲ ತಿಲ ಅರೆ ಗವೆನೆ ದೇರ್ಪರ ಆಪುಜಿ ತುಲೆ ಐನ್ ಪಾದಗಲ್ ದೇರ್ಪರಂತ ಕದೆತ್ತೆ ಇರಗ ಆಪುಜಿ ದೇಗ ಅವ ಐತೈತೆ ಬೆಲ್ಲ ಕ್ಲಾವಿ ಮಾಡ್ತೀರಾ ಮುರಗೆಂಡ ಲಕ್ಕರ ನೀರಿನ ಮೇಳಿಗೆ ಇದೇನ ಓಡೆ ಪೊಲ್ಲಿ ಅದಾಗ ಪೊಲ್ಲಿ ಅತ್ತವ ಯಕ್ಷಿ ಅವ ಎಂಚ ఇంకొంచెం ప్లేట్ కోరలే మారే ఇంకొంచెం జోరు బడా అతను పోయి ఈరుండరా పోయి ಕೈ ಪಾಡ್ನ ತೆಪ್ಪು పోయి ఈరుండరా బడాపుడా జోడిత్తి ఒక బడా వాడదా ನನ್ನ ಫೇವರೇಟ್ ಬಂದಿರ ಮಾರ ఈయన బన్స్ కోరియా ಇನ್ನು ನಮ್ಮಡ ಚಟ್ನಿ ಇಜ್ಜಿ ಏರ್ ಬನ್ನಿ ಚಟ್ನಿ ಚಟ್ನಿ
ವಾವ್ ಗುಂಡಿ ಉಂಟಲ್ಲ ചേട്ടാ ഇങ്ങ വാ ഇന്നിപ്പോ ഓരെന്നെ ಹೆಂಗ ಬರ್ಪೂಜಿ ಮೀನ್ದಾರ ചേട്ടാ ಬಲೆ ಮಾರೆ ಒಂದು ನಿಮಿಷ ఉందిరి ఎంచల ఉర్దొందు లేరు ನೇರ ಗುರ್ತಾಯಿದ್ದೀರಿಗೆ ಏರೆ ನೇರ ಮರ మన ಕುಡ್ಲದ ಬರ್ತನತ ಕುಡ್ಲಾಡ್ದ ಕೆಲವು ಜನ ಬೈದೇರು ಮೇರೆ ಒಂಚೂರು ಮಾನೆ ಸೊಪ್ಪಗೆ ಮುಂದೆ ಮೇರತ್ತೆ ಡ್ಯಾನ್ಸರ್ ಹಾಂ ಡ್ಯಾನ್ಸರ್ ಉದರೇನೆ ಅಮಿತಾಬ್ ಬಚ್ಚನ್ ಏನೇ ನಮಸ್ಕಾರ ಬಕ ವಿಶೇಷ ಬರ ಪಿರೋಡ್ಗೆ ಅಂದೆ ಕುರ್ಬಾಕಿಲ್ಲ ಕುರ್ಬಾಕಿಲ್ಲ ಅರಡಂಜು ಕುರ್ಬಾಕಿಲ್ಲ ಉಂಟು ಹಿಂಗೆ ಮೇಕಪ್ ಮಲ್ಪ್ಲೆ ಮಾರಿ ಅಜ್ಜಿ ಬೇಡಿ ಇರ್ರಿ ಅಲ್ಲೇ ಪಿಂಕನ್ ಮೇನ್ ಮತ್ತೆ ಒಡೆ ಮೇಕಪ್ ಮಲ್ಪ ಒಂಚೂರು ಮೇಕಪ್ ಮಲ್ಪ ಎಂಚೆಂಚಿನ ಪ್ರತಿಭೆಲು ಮಾತಲ್ಲ ಅವಕಾಶ ಕೊರ್ರೆ ಬೋಡಿಗೆ ಇವೆ ಈಜಂತ ಬುದ್ಧರು ವಿಭಿನ್ನ ರೀತಿಯಲ್ಲಿ ಕಾಲ್ ಬಂತು ಏರತ್ತವರ ಬೊಡೆಡೆ ಮೇಕಪ್ ವಿಭಿನ್ನ ರೀತಿ ಮೇಕಪ್ ಮಲ್ಪರ ಬೋಡಿಗೆ ಅವರ ಸೂರ್ಯಕ್ಕೆ ನೋಲುಪು ಇರೆ ಪೋಡಿಗೆ ತೆಪ್ಪಡವ ನೀರು ಅಂಡಮಾನ್ ಇತ್ತು ಅಂಡಮಾನ್ ನೀರು ನಜ್ಜೆ ರೀತಿ ಯಾನ್ ದೋಚೈತೆ ಈರ್ಲ ಆರ್ ನೀರು ನಜ್ಜೆ ರೀತಿ ಕಾಡ ಮಿತ್ ಫ್ಲೈಟ್ ಹೋಗಿ ಆರ್ ಐಕ ಇನ್ನು ಅಜ್ಜರ ಗುರ್ತಾದೆ ಆರ್ ಫ್ಲೈಟ್ ಲ್ಯಾಂಡ್ ಮಾ ಉಂತಲೆ ಬನ್ನಿ ತುಂಬ ಒಟ್ಟಿಗಿದ್ದರಿಗೆ ಒಲ್ತು ಪುರ ಬರ್ಪಾರ ಅಂಡಮಾನ್ ಸೌತ್ ಆಫ್ರಿಕಾ ಕುಡಂಜಿನ ಬಂಡೇರು ಅಂಡಮಾನ್ ನಿಕೋಬಾರ್ ಓ ಚೌಕೋಬಾರ್ ಐತಿ ನಿಕೋಬಾರ್ ಚಡ್ಡಿ ಬರ ಹೊಟ್ಟೆ ಆತನ ಅದೇನ ಕಣ್ಣು ಇದ್ದಲ್ಲ ರಮಿತ್ ಮಲ್ತೇರು ಅವ ಬರ್ಚು ಉಂಡು ಕೀನಿ ಬಾರ್ಪುಣು ಯೂಟ್ಯೂಬ್ ఏ మేరేనంత పొరలు మలుపులేవి సాంగ్ పాడొచ్చి కాపీ రైట్ ఆప్ మరి బంద్ మలుపులే ఒక యూట్యూబ్ కాపీ రైట్ ఆప్ సాంగ్ పాడేదా నీకు ಗೊತ್ತುಜ್ಜಿ ಮಾರ ವಿಷಯ ಭಾರಿ ಭಂಗ ಉಂಟು ಗೊತ್ತಂಡ ಐಕತ್ತೆ ಮ್ಯೂಸಿಕ್ ಪಾಡ್ರ ಪೋಡಿನ್ ಈ ಜನ ಇಂಚಿನ ಕಣ್ಣು ಮುಚ್ಚ ನಿದ್ರೆ ಮಲ್ಪುಣ ದಾದ ಕಣ್ಣು ಎತ್ತು ಪೋರ್ಲ ಒಂಜಿ ಜನ ಬರ್ರೆಂಡು ಬೈದಿಜಿ ಪೊಲಿ ಪೊಲಿ లాయక్ మల్తారా లాయక్ తోజనదా లాయక్ తోజు మితుదులు ಬಾಯಕ ತೋಜರ ನೀನು ಆರ್ಟಿಫಿಷಿಯಲ್ ಮಲ್ಪುಣ కన్ను దులే మల్పోర్చి ಕಣ್ಣದಲ್ಲೇ ಓಡಿ ಅವನು ಕಣ್ಣದಲ್ಲೇ ಪೊಗ್ಗುಂಡತ ಮಲ್ಕೊಂಡು ಕಣ್ಣದಲ್ಲೇ ಪೊಗ್ಗುಂಡ ಯಾವಿಯೇ ಸರ್ ಸಿಹಿನ್ನುತ್ತ ಬೀಸುವ ತಣ್ಣನೆ ಗಾಳಿಗೆ ಘಂ ಎನ್ನಿಸಿ ಬೀಸುವ ತನುವಿನ ಮೋಡಿಗೆ ಈ ಮನಸ್ಸು ನುಡಿಯುತ್ತಿದೆ ಹೊಸ ಕನಸು ಬೀಳುತ್ತಿದೆ ಆಳುವುದೇನೀಗ ಬಹುತ್ ಹಿಂಗ್ ಬರೋದು ಮಾರೆ